ಎಲ್ಲ ಕಲೆ ಹಾಕಿ ನಿನಗಾಗಿ ನಾನು ಹೊತ್ತು ತರುವೆ ನಿನ್ನ ಕನಸೆಲ್ಲ ನಾನನಸು ಮಾಡುವೆ. ಯಾರಿರಲಿ ಎದುರಲ್ಲಿ ನಾನೆಂದು ನಿನ್ನ ಮುಂದೆ ಇರುವೆ ನೋವೆ ಬರದಂತೆ ಪ್ರತಿ ನಿಮಿಷ ಕಾಯುವೆ. ಜೋರ್ ಹೈ ಪಿಚ್ ಬ್ಯಾಂಗ್ಳೂರು ಮಾತು ಆಪುಜು. ಹಾಯ್ ಸಾರಿ ನಮಸ್ಕಾರ ಮಾತರಿಗೆಲ್ಲ ನಮ್ಮ ಲೈಫ್ ಆಫ್ TuluVas ಚಾನೆಲ್ಗೂ ಮಾತರಿಗೆಲ್ಲ ಸ್ವಾಗತ. ಇನಿ ಎಂಕ್ಲೊಂಜಿ ಸಿಂಪಲ್ ಆಯ್ನ ರೆಸಿಪಿ ಮನ್ಪೊಡುಂದುಲ್ಲ ದಾದ ಪಂಡ ಪೆಪ್ಪರ್ ಚಿಕನ್ ಮಾತರಿಗೆಲ್ಲ ಫೇವ್ರೇಟ್ ಆದಿಪ್ಪು ಎಂಕ್ಲೆಗ್ಲ ಮಸ್ತ್ ಫೇವ್ರೇಟ್ ಅಂಚನೆ ಮಸ್ತ್ ಈಸಿ ಮನ್ಪೆರ್ಲ ಅಂಚ ಅದು ಎಂಕ್ಲಿತ್ತೇನಿ ಅವು ರೆಸಿಪಿನ ಎಂಕ್ಲಿತ್ತೆ ಮನ್ಪೊಡುಂದು ಪೂರ ಪ್ಲಾನ್ ಮನ್ಪೊಂದುಲ್ಲ. ಒಂಜಿ ಟ್ರೆಡಿಷನಲ್ ಲುಕ್ಡ್ ಒಂಜಿ ಅಡಿಗೆ ಮನ್ಪುಗ ಬಂದೊಂಜಿ ಜಸ್ಟ್ ಒಂಜಿ ಇಲ್ಲಿಯ ಕಾನ್ಸೆಪ್ಟ್ ಆತೆ ಅಂಚಾದಿಂಚ ಇದಾರ್ದು ಕುಲ್ದ ಅಂಚ ನನ್ನ ನೆಕ್ಸ್ಟ್ ಇಂಕುಲು ರೆಸಿಪಿನ ಸ್ಟಾರ್ಟ್ ಮಂತಂದಿಲ್ಲ. ಪೆಪ್ಪರ್ ಚಿಕನ್ ಮಸಾಲ ಪೆಪ್ಪರ್ ಚಿಕನ್ ಖಾಲಿ ಪೆಪ್ಪರ್ ಚಿಕನ್ ಖಾಲಿ ಇತ್ತೆಂದು ಎಂಕ ಪಾಕ ನಿರ್ದಾಂಡು ಮೇರು ಪನ್ನೆ ಬುಗ್ಗನ್ ಬನ್ನ ಲೇಟ್ ಆಂಡು ಮೋಲೆ ಲೇಟ್ ಮೋಲೆ ಎಂಕ್ಲ ಟೀಮ್ ಪರಡು ಮೋಲ್ ಒರ್ತಿ ಪರಡು ಈ ಪಕ್ಕಡೆ ಮೋಲ್ ಪರಡು ಇರಿ ಸಾರಿ ಮತ್ತೆ ಪಾಡಿಜ ಇತ್ತ ಪೋಕ ಎಂಕಲ್ ಇತ್ತ ರೆಸಿಪಿನ ಸ್ಟಾರ್ಟ್ ಮಂತೊಂದುಲ್ಲ. ನಮ್ಮಡ ಊರು ಉಡಿತುಂಡತೆ ಗ್ಯಾಸ್ ಎಲ್ಲಿ ಪಿಟ್ಟಿ ಗ್ಯಾಸ್ ಅಂಚಿನನೆ ಮೂಲ ಎಂಕಲ್ ಕನತದ ಅಡಿಗೆ ಮಾತ ಅಡಿಗೆ ಮಾತ ಮನ್ಪೆರೆಂದು ಅಂಚಾದ ಪತ್ತ ಏನ್ ಅಸಿಸ್ಟೆಂಟ್ ಫಸ್ಟ್ ಇತ್ತ ಗ್ಯಾಸ್ ಆನ್ ಮನ್ಪುಗ ಮಸ್ತ್ ಸೂಪರ್ ಆಪುಂಡು ರೆಸಿಪಿ ಇಂಕ ಪನ್ಪರ್ ಯಾಂ ಪಂತನಿ ಕಂಚ ಪಾತ್ ನೆ ಫಸ್ಟ್ಗ ಎಂಕ್ಲು ಅರ್ಧ ಕೆಜಿ ಚಿಕನ್ ತೆತ್ತೊಂದಿನಿ ಅಂಚ ದೈಕ್ ಏತ್ ಮಾತ ಬೋಡೊಂದು ಪನ್ಪ್ಯಾನ್ ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಪಾಡು ಪಕ್ಕಿಂಚಿನ ದೇ ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಉಂಡು ಓಕೆನಾ. ಒಂಜೆರಡು ಸ್ಪೂನ್ ಪಾಡ್ಯ ಎಡ್ಡೆ ಮುಂಚಿ ಎಂಕಲ್ ಖಾರ ಅಂತ ಜಾಸ್ತಿ ತಿನ್ಕೊಂಡು ಹತ್ರ ಜಾಸ್ತಿ ಪಾಡ್ಯ ಅರ್ಧ ಸ್ಪೂನ್ ದಾತು ಬಟ್ ಸೊಪ್ಪು ಪಾಡು ನಮ್ಮ ಸರಿ ಕೊದುಕೋಡು ಫ್ಲೇವರ್ అవుతా ಶೋಕ್ ಬರ್ತದೆ పొదుపునాಗ ಇದನ್ನು ಗ್ಯಾಸ್ ಆಫ್ ಮಾಡ್ತಾರೆ పొదుపు ದಾಂಡು ಇದು ನಮ್ಮ ಪೆಪ್ಪರ್ ಚಿಕನ್ ಪ್ರೊಸೀಜರ್ ಮತ್ತೆ ಸ್ಟಾರ್ಟ್ ಮಾಡ್ಬೋಗ. ಫಸ್ಟ್ಗೆ ಎಣ್ಣೆ ಓಕೆ ಎಣ್ಣೆ ಬೆಚ್ಚಾನಾಗ ಬೆಳ್ಳುಳ್ಳಿಲ ಶುಂಠಿಲ ಎಲ್ಲ ಮಂತದ ಎಂಕಲ್ 3 ದೀತ ಅಂದೇಟೆ ಉಂಡು ಬೆಳ್ಳುಳ್ಳಿಲ ಶುಂಠಿಲ ಅಂದನೆತ ಪಾಡ್ಗ ಬೆಳ್ಳುಳ್ಳಿಲ ಶುಂಠಿಲ ಫ್ರೈ ಆತಂಡು ಇತ್ತೆ ಇಂದಕ್ಕೆ ನೀರುಳ್ಳಿ ಪೂರ ಜಾಸ್ತಿ ಅವು ನಮಕ್ ತಿಕ್ಕನಾಗ ಖುಷಿ ಆಪುಂಡು ತಿನ್ನರ. ಕ್ಯಾಪ್ಸಿಕಮ್ ಇದನ್ನು ಸರಿ ಫ್ರೈ ಅವಡ ಉಂಟುಲೆ ಬೇವ್ರು ಪಾಡ್ದೆ ಅಂತ ಬೇವ್ರ ಪಾಡ್ದ 4 ಮಿನಿಟ್ ಒಂದು ಕ್ಯಾಪ್ಸಿಕಮ್ ಈರುಳ್ಳಿ ಮತ್ತು ಬೇಯರ್ ಅಂತ ಟೈಮ್ ಬೋಡು ಅಂಚ ಅದು ನಿಕ್ಲೆಗು ಬೋರ್ ಆಪುಂಡತ್ತೆ ಐಕೆ ಎಂಕುದಾಲ ಒಂಜಿ ಪದ್ಯ ಪನ್ಕಂದುಲ್ಲ. ಸಿಂಗಾರ ಸಿರಿಯೇ ಅಂಗಲಿನಲ್ಲಿ ಬಂಗಾರಾಗಿದ ಮಾಯೆ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಳು ಛಾಯೆ ಮನ್ ನೆತೆ ಕಲ್ಕೆರ ಪುಜಿ ಜೋರ ಹೈ ಪಿಚ್ ಮಾತ ಬಾಕಿ ಇಲ್ಲ ತೂಪಿ ಮಂದಹಾಸ ಆಹಂ ರಮಣೀಯ ಶ್ರಾವಣ ಮಾಸ ಮುದ್ದದ ಮಾಯಾವಿ ಎಂದು ಕ್ಯಾಪ್ಸಿಕಮ್ ಬೊಕ್ಕ ಈರುಳ್ಳಿ ಫ್ರೈ ಅವನ್ ಬರ್ತದೆ ಇದು ನಮ್ಮ ಚಿಕನ್ ಪಾಡ್ಗ ಅರ್ಧ ಸ್ಪೂನ್ ದಾತು ಮಂಜಳದ ಪುಡಿ ಪಾಡ್ಗ ಒಂಜಿ ಸ್ಪೂನ್ ದಾತು ಬೆಳ್ಳುಳ್ಳಿ ಪೇಸ್ಟ್ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ರುಚಿಗೆ ಕೂಡ ಏನಾದ್ರು ಉಪ್ಪು ತೂರು ಪಾಡ್ದು ಓಕೆ ಯಾವಾಗ 2 ಸ್ಪೂನ್ ದಾತು ಸೋಯಾ ಸಾಸ್ ಪಾಡೋಡು ಮೆಲ್ಲ ಮೆಲ್ಲ ಮಗುಪು ನಂಚದ ಅಡಿ ದಿಂಚದಕ್ಕೂ ಆಯ್ತು ಮಸಾಲೆ ಪೂರ ಮಿಕ್ಸ್ ಬರು ಅಲ್ಲ ಅಂಚ ಮತ್ತು ಚಿಕನ್ ಬೇಯೊಂದು ಬರ್ತಂಡು ಒಂತೂಲೆ ನೀರು ಮಾತ್ರ ಬಿಡ್ತುಂಡು ಚಿಕನ್ ಇತ್ತ
ನಮ್ಮ ಎಕ್ಕಡ ಗ್ರೈಂಡ್ ಬಂತಿನ ಮಸಾಲ ಉಂಡಂತೆ ಇಂದೇನು ಪಾಡ್ಗೆ ಎತ್ತಂದಿಕ್ಕೆ ಓಕೆ ಇಂದೆತ್ತು ನೀರು ಪೂರ ಆದಿ ಒಂದು ಬತ್ತಂಡು ಸೊ ನಮ್ಮ ಪೆಪ್ಪರ್ ಚಿಕನ್ ರೆಡಿ ಆಂಡ್ ಇತ್ತಂದೆ ಕೊಂತ ಲಿಂಬೆ ಪುಳಿ ಗುಂಟುಗ ಪುಳಿ ಆಡು ಸೋಕಾಪು ಖಾರ ಹಾಕ್ಕೊಂಡಾಗ ಗಾರ್ನಿಷ್ ಮನ್ಪೆರ ಬೋಡಾದು ಅಂತ ಕೊತ್ತಂಬರಿ ಸೊಪ್ಪು ಪಾಡಂಡ ನಮ್ಮ ಪೆಪ್ಪರ್ ಡ್ರೈ ಚಿಕನ್ ರೆಡಿ ಸೊ ನಿಕ್ಕಲ ಟ್ರೈ ಮನ್ಪೊಲೆ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಹಾಕೊಂಡು ಎಲ್ಲ ಪೆಪ್ಪರ್ ಚಿಕನ್ ರೆಡಿ ಆತಂಡು ಸೊ ಯಾನಿಂದ ಟೇಸ್ಟ್ ಪೆಂಚ್ ಆತನಂದು ಶೋಗಾತನ ಎಮ್ಮಿ ನಿಗುಲ ಟ್ರೈ ಮನ್ಪುಲೆ ಮಸ್ತ್ ಈಸಿ ಉಂಡು ರೆಸಿಪಿ ರಪ್ಪ ಒಂಜಿ 15 ಮಿನಿಟ್ಸ್ ಆಪುಂದ ಬನ್ನೋಲಿ ಈ ರೆಸಿಪಿ ಎಸ್ಪೆಷಲಿ ಬ್ಯಾಚುಲರ್ ನಾಕ್ಲಿ ಮಸ್ತ್ ಈಸಿ ಆಗಿದೆ ರೆಸಿಪಿ ಟ್ರೈ ಮನ್ಪುಲೆ ಮಾತೆರ್ಲ ಮಲ್ಲಕುಲು ಎಲ್ಲಿಯಕುಲು ಮಾತೆರ್ಲ ಟ್ರೈ ಮನ್ಪುದು ಎಂಚ ಟೇಸ್ಟ್ ಬರ್ಪುಂಡು ಪಲ್ಲೆ ಸೊ ಈಸಿ ರೆಸಿಪಿ ಸೊ ಇದರಿಂದ ಬ್ಲಾಗ್ ನೀರು ಮುಗಿತೊಂದಿಲ್ಲ ನಿಕ್ಲಿಗೆ ನೀತ ಬ್ಲಾಗ್ ಇಷ್ಟ ಆದಿತ್ತಲ್ಲ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಜರ ಸಬ್ಸ್ಕ್ರೈಬ್ ಆದೆ ಬೊಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪರ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮನ್ಪುಲೆ ಅಂಚನೆ ಇಂಕ್ಲೆ ಸಪೋರ್ಟ್ ಮನ್ಪುಲೆ ನಾನು ಎಂಕ್ಲೆ ನೆಕ್ಸ್ಟ್ ಊರು ಪೋಂದಿಲ್ಲ ಅಲ್ಪಲ ಐನಾತ್ ಎಂಕ್ಲೆ ಗ್ಯಾಪ್ ಇಜ್ಜಿ ಒಂಜಿ 2 days ಮಟ್ಟಿಗೆ ಪೋಂದಿಲ್ಲ ಅಲ್ಪಲ ಒಂಜಿ ಐನಾತ್ ಎಲ್ಲೆಲ್ಲ ವ್ಲಾಗ್ ಮನ್ಪುಗ ಪಂದ್ ಪ್ಲ್ಯಾನ್ ಉಲ್ಲ ಸೊ ನಿಕ್ಲೆ ಎಂಕ್ಲೆ ಸಪೋರ್ಟ್ ಮನ್ತುಂಡ ನನ್ನಲ್ಲ ಎಂಕ್ಲೆ ವಿಡಿಯೋಸ್ ಪಾಡೊಂದಿಪ್ಪ ಪನೊಂದು ಇನ್ನಿತ ವ್ಲಾಗ್ ನಡ ಮುಗಿತೊಂದಿಲ್ಲ. ಬಾಯ್ ಬಾಯ್ ಬಾಯ್.